ಉಡಲಡು ಪುಟ್ಟೋಡು ಗಾಳಿ ಉಡಲಡು ಪುಟ್ಟೋಡು ಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು ಓಲು 10 ಮಂದೆ ಒಟ್ಟಾಪುಂಡ 10 ಮಂದೆ ಒಟ್ಟಾಯಿನಲ್ಪ ಮುತ್ತು ಉಂಡಾಪುಂಡು ತುಳುವ ನೆಲತ ಮಮಲ್ಲ ಕಾರ್ಣಿಕದ ಚಿತ್ತೊಳೆಗೆ ನಮಕ್ ಕಬ್ಬಿನಂಚಿತ್ತನ ಮಾತ ಮಲೆಮೈಂದಿಲಿನ ತಟ್ಟುಪಾರಾಯರೆ ಮಾನಸಿಕ ದೈಹಿಕ ರೋಗುಲೆಗೆ ಪೂರ ಮರ್ದಮಾಯ ಅದು ನಮ್ಮ ನಡಪ ಒಂದು ಬರ್ರೆ ನಮ್ಮ ಮೂಲ ತುಳುವೇರು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ವಿಶೇಷ ಶಕ್ತಿಲೇ ತುಳುನಾಡದ ಸತ್ಯಳು ಅಂಚಿತ್ತಿನ ಕಾರ್ಣಿಕದ ಸತ್ಯುಳಿನ ಪ್ರಕೃತಿದ ಮಟ್ಟೆಲ್ಡ ಆರಾಧನೆ ಮಲ್ತೊಂದು ಬತ್ತೆರು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಲ ನಿರೆಲಿಗಲ ಇನೇ ಇತ್ತಿನಂಚಿತ್ತಿನ ಪುಣ್ಯ ನೆಲಟ್ಟು ಪ್ರಕೃತಿದ ಕಾಟುಕಲ್ಲನ್ನು ಪಾಡ್ದು ಕಾಡಪುರ್ಪೋನು ದೀದು ತೋಡ ನೀರಿನ ತಲಿತದ ಆರಾಧನೆ ಮಲ್ತೊಂದು ಬತ್ತಿನಡೆ ನಮನ ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರ್ದು ಈ ನೆಲತ ಸತ್ಯುಳು ಚಿತ್ತುಳು ಮಾಯುಳು ನಮನ ಕಾತೊಂದು ಬತ್ತ ಅಂಚಿತ್ತಿನ ಕಾರ್ಣಿಕದ ದೈವಳ್ನ ಮೂಲ ನೆಲಕ್ಕೆ ಪೋವಡು ಆಯ್ತ ಕಾರ್ಣಿಕದ ಪೊಲಬುಲೆನು ನಮ್ಮ ತೆರಿಯೊಂದು ಅವೆನ ಲೋಕಕ್ಕೂ ಪಟ್ಟುಡು ಪಂಡದು ನಮ್ಮ ಟಿ ವಿ ಕಠಿಣಂಚುತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ ಆತ್ಮೀಯ ವೀಕ್ಷಕ ಬಂಧುಳೆ ಅಸಂಖ್ಯ ದೈವದ ನಡೆ ಕಾರ್ಯಕ್ರಮವನ್ನು ನಮ್ಮ ಕಣ್ಣಾರೆ ತುಯ್ಯ ಆ ನಡೆಕ್ಕೆ ನಮ್ಮ ಪೋದು ಆ ಸತ್ಯುಳ್ನ ಅನುಗ್ರಹ ನಟ್ಯ ಇನ್ನು ನಮ್ಮ ಈ ದೈವದ ನಡೆ ಕಾರ್ಯಕ್ರಮಗೂ ಬತುಂತುಂಚಿತ್ತಿನ ಜಾಗೆ ಎಡಪದವುಡು ಐಟ್ಲ ತೆಂಕ ಎಡಪದವುದ ಪುಣ್ಯ ನೆಲಕ ಬೈದ ಅವಲುಂಜಾತ ದುಂಬು ಪೋನಗ ಕೋಡಿ ಕೊಂದೋಡಿ ಪಣಪುನಂಚಿತ್ತಿನ ಜಾಗೆ ಐಡ್ದುಲ ದುಂಬನ್ನಗ ಕೊಂದೋಡಿ ಪಣಪುನಂಚಿತ್ತಿನ ಮೂಲ ನೆಲ ಇತ್ತೆ ಬ್ರಹ್ಮನಗರ ಅಂದು ಲೆಪ್ಪುನಂಚಿತ್ತನ ಈ ಜಾಗೆಡೆ ಮೂಲತವಾದಿತ್ತಿನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಪ್ರಕೃತಿದ ರಮಣೀಯವಾಯಿನಂಚಿತ್ತಿನ ಮಟ್ಟಿಲ್ದ ನಡುಟು ಎತ್ತರದ ಪಾದ್ಯದ ಮಿತ್ತು ಐಶ್ವರುಡು ಕುಲ್ದು ನಮನ ಕಾತೊಂದು ಬರ್ಪುನಂಚಿತ್ತಿನ ಗುಂಡೊಡು ಒಲಗಾದು ನಮನ ಮೆರೆಪಾವೊಂದಿತ್ತಿನಂಚಿತ್ತಿನ ಬೆರ್ಮೆರ್ನ ಸಾನ್ನಿಧ್ಯಗು ನಮ್ಮ ಬೈದ ಕೊಂದೋಡಿದ ಬೆರ್ಮೆರು ಪಂಡ ಮಾಮಲ್ಲ ಕಾರ್ಣಿಕದ ಬೆರ್ಮೆರು ಈ ನೆಡಕ್ಕೆ ಬತ್ತಿನ ಕಲ್ನ ಸರ್ವ ಸೀಕ ಸಂಕಟಲ ದೂರ ಆಪುಂಡು ಎಂಚ ದೂರ ಆಪುಂಡು ಕೇಂಡ ಬೆರ್ಮೆರ್ನ ಪಾದ ಮೂಲೊಡ್ದೆ ಭಾರೀ ಪೊರ್ಲ ಕಂಠದ ಪರಿಪು ಪರತೊಂದುಂಡು ಆ ಪರಿಪು ಅವು ನಮ್ಮ ಕಣ್ಣಿಗೆ ಬೂರುಂದಂಡ ಕಣ್ಣ ದೃಷ್ಟಿಗೆ ಕಬ್ಬಿನಂಚಿತ್ತಿನ ಸಂಕಡಲು ದೂರ ಆಪುಂಡು ಅಂಚೆನೆ ಐತ ಎಡತ ಮರ್ಗಿಳ್ಳಿತ್ತಿನಂಚಿತ್ತಿನ ಕೆರೆಟ್ ನಮ್ಮ ಜತ್ತದ ಮೀಯಂದಂಡ ನಮ್ಮ ಶರೀರಗೂ ಕಬ್ಬಿನಂಚಿತ್ತಿನ ಚರ್ಮವ್ಯಾಧಿ ಸಹಿತವಾಯಿನಂಚಿತ್ತಿನ ಮಾತ ಸೀಕ ಸಂಕಡಲು ದೂರ ಆಪುಂಡು ಒಂಜಿ ಸಂದರ್ಭಡು ಮೂಲು ಬಾಲಿಗೆ ಕಂಟೆಲ್ದ ದೋಷ ಇತ್ತಿನಡೆ ಈ ಕೆರೆತ ಒಂಜಿ ಗಿಂಡೆ ನೀರು ಪರ್ನಡೆ ಆ ಒಂಜಿ ವ್ಯಾಧಿ ನಿವಾರಣೆ ಆತಿನಂಚಿತ್ತಿನ ಕಾರ್ಣಿಕ ಮಸ್ತ್ ಈ ಕ್ಷೇತ್ರಡು ತೋಜೊಂದುಂಡು ಅಂಚಿತ್ತಿನ ಪವಿತ್ರ ತೀರ್ಥಕ್ಷೇತ್ರ ಆದಿತ್ತಿನಂಚಿತ್ತಿನ ಕೊಂದೋಡಿದ ಬ್ರಹ್ಮಸ್ಥಾನಗೆ ನಮ್ಮ ಬೈದ ಅಂಚಿತ್ತಿನ ಬ್ರಹ್ಮಸ್ಥಾನ ಪ್ರಕೃತಿದ ವಿಕೋಪಗ ಅತ್ತಂಡ ಒಂಜಾತ್ ಐಕಲ ಗ್ರಹಣ ಪತ್ತಿನಲ್ಕ ಇನ್ನು ವಿಶೇಷವಾದ ಆ ಸಾನ್ನಿಧ್ಯ ಜೀರ್ಣಾವಸ್ಥೆಯುಂಡು ಅಂಚಿತ್ತಿನ ಜೀರ್ಣಾವಸ್ಥೆಡ ಮಣ್ಣ ಮದೆ ಅದು ಸಾಧಾರಣ ಒಂಜಿ 500 ವರ್ಷ ಕರಿದುಪ್ಪು ಅಂಚಿತ್ತಿನ ಸಾವಿರ ವರ್ಷ ಇತಿಹಾಸತ್ತಿನಂಚಿತ್ತಿನ ಪುಣ್ಯ ನೆಲತ ಬೆರ್ಮೆರ್ನ ಸಾನ್ನಿಧ್ಯದ ಜೀರ್ಣೋದ್ಧಾರ ನಡಪಡು ತನ್ಮುಖೇನ ಈ ಊರಿಗೂ ಸುಖ ತಿಕ್ಕೊಡು ಪಣಪನಂಚಿತ್ತನ ಆಶಯದೊಟ್ಟಿಗೆ ನಮ ಕೊಂದೋಡಿದ ಪುಣ್ಯ ಬೆರ್ಮಸ್ಥಾನಗ ನಮ್ಮ ಪೋಕ ಆ ಬೆರ್ಮಸ್ಥಾನದ ಪ್ರಸ್ತುತ ಸ್ಥಿತಿನ ತೂದು ನನ್ನ ಜೀರ್ಣೋದ್ಧಾರದ ಕನಕಟ್ಟಗ ಬಲೆ ಕೊಂದೋಡಿದ ಬೆರ್ಮೆರ್ನ ನಡೆಕ ನಮ್ಮ ಪೋಯಿ ವೀಕ್ಷಕ ಬಂಧುಳೆ ನಮ್ಮ ಮಾತೆರ್ಲ ಪಣಪನ ಪಾತೆರೆ ಉಂಡು ನಂಗೆ ಜನ್ಮ ಕೊರ್ನಾಯಿ ನಮ್ಮ ಅಮ್ಮೆ ಜಗತ್ತಿಗೆ ಜನ್ಮ ಕೊರ್ನಾಯಿ ಏರು ಆ ಬೆಮ್ಮೆಯಿಂದ ನಮ್ಮ ಮೂಲ ತುಳುವೆ ತೆರಿಪಯ್ಯೆಯಿಂದ ನಮ್ಮ ಪಣಪನಂಚಿತ್ತನ ಪಾತೆರ ತುಳುನಾಡದ ಮೂಲ ದೈವ ಮೂಲ ದೇವರೇರಿಕೆಂಡ ಬೆರ್ಮೆರೆ ಅಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಬೆರ್ಮೆರೆ ಸಾನ್ನಿಧ್ಯ ಕೊಂದೋಡಿದ ಪುಣ್ಯ ನೆಲಟಿ ಇತ್ತೆ ಮಣ್ಣ ಮದೆ ಆತಂಡು ಬಾರಿ ವಿಶೇಷವಾದ ಕಾರ್ಣಿಕದ ಮೆರೆಪನಂಚಿತ್ತಿನ ಪಿಲ್ಚಂಡಿ ದೈವದ ಸಾನ್ನಿಧ್ಯ ಐತೊಟ್ಟಿಗೆ ಪಿಲ್ಚಂಡಿಗೆ ದೇವರಾದ ಮೆರೆಪುನಂಚಿತ್ತನ ಬೆರ್ಮೆರ್ನ ಸಾನ್ನಿಧ್ಯ ಬಡಗ ಎಡಪದವುದ ಮರ್ಗಿಲಿಡು ದುಂಬನ್ನ ನಂಗೆ ತೆಂಕ ಎಡಪದವು ತಿಕ್ಕಂಡು ಎಡಪದವ ಪ್ರದೇಶಡು ತೆಂಕ ಎಡಪದವು ತಿಕ್ಕಂಡು ತೆಂಕ ಎಡಪದ ಉಡಿಪುನಂಚಿತ್ತಿನ ಕೊಂದೋಡಿದ
ಬ್ರಹ್ಮಸ್ಥಾನ ಇತ್ತೆ ಈ ಊರಿಗೆ ಬ್ರಹ್ಮನಗರ ಪಣಪನಂಚಿತ್ತನ ಪುದರ್ದಿತ್ತೀರು ಇಂಚಿತ್ತಿನ ಮನ್ನ ಮದೆಯಾದ ಪೋತಿನಂಚಿತ್ತಿನ ಜೀರ್ಣಾವಸ್ಥೆಡಿತ್ತಿನಂಚಿತ್ತಿನ ಬ್ರಹ್ಮಸ್ಥಾನದ ಪುಣ್ಯ ಸನ್ನಿಧಾನಗ ನಮ್ಮ ಬೈದ ಬಂದುಳೆ ಭಾರಿ ಪ್ರಾಚೀನವಾದ ಆರಾಧನೆ ಆ ಒಂದಿತ್ತಿನಂಚಿತ್ತಿನ ಸಾನ್ನಿಧ್ಯ ಒಂಜಿ ಕಾಲುಡು ಜೈನ ಅರಸೇರ್ನಕ್ಲುಂದಿನ ಆಳೊಂದಿತ್ತೇರು ಜೈನ ಅರಸೇರು ಆಳೊಂದಿತ್ತಿನಂಚಿತ್ತಿನ ಸಂದರ್ಭಡು ಬ್ರಹ್ಮರಿನ ಆರಾಧನೆ ಮಲ್ತೊಂದಿತ್ತಿನಂಚಿತ್ತಿನ ಕಾರಣಿಕದ ಬ್ರಹ್ಮಸ್ಥಾನ ನೆತ್ತ ಎಡತಮರ್ಗಿಲ್ನ ಮತ್ತು ಎಂದಂಡ ಮುಲ್ತುರ್ದು ನಿರಂತರವಾದ ಪ್ರಕೃತಿದ ಮೇಲುವಸರು ಪವಿತ್ರ ಪರಿಪುವಾದ ಪೋದು ಮೂಲೊಂಜಿ ಎಡತಮರ್ಗಿಲ್ದ ಭಾರಿ ಪೊರ್ಲಕಂಠದ ಕೆರೆ ಉಂಡು ಈ ಕೆರೆ ಈ ಊರದ ಮಾತ ಕೃಷಿಕ್ ಬೋಡಾಪುನಂಚಿತ್ತಿನ ಒಂಜಿ ಜಲಮೂಲಾದ ಭಾರಿ ವಿಶೇಷವಾದ ವಿನಿಯೋಗ ಆಪುಂಡು ಅಂಚಿತ್ತಿನ ಕಾರಣಿಕದ ಬ್ರಹ್ಮದೇವರನ ಸಾನ್ನಿಧ್ಯ ಒಂದು ಜೀರ್ಣೋದ್ಧಾರದ ಪ್ರತೀಕ್ಷೆಡುಂಡು ಮಾತ ಸದ್ಭಕ್ತ ಬಂಧುಳು ನೆತ್ತ ಜೀರ್ಣೋದ್ಧಾರದಂಚಿ ನಮ್ಮ ದೃಷ್ಟಿ ಹರಿಸವಡು ಭಾರಿ ವಿಶೇಷವಾಯಿನಂಚಿತ್ತಿನ ಸಾವಿರ ವರ್ಷ ಇತಿಹಾಸತ್ತಿನಂಚಿತ್ತಿನ ಒಂದೊಂಜಿ ಬೆರ್ಮೆರ್ನ ಸಾನ್ನಿಧ್ಯ ನೆಕ್ ಪೂರಕವಾಯಿನಂಚಿತ್ತಿನ ಮಾಹಿತಿದಾದ ಕೆಂಡ ಈ ನಡೆತ ಬೆರ್ಮೆರ್ನ ಸಾನ್ನಿಧ್ಯಗಳ ಕಿನ್ನಿಮಜಲದ ಪಂಡ ಶ್ರೀಕ್ಷೇತ್ರ ಪೆರಾರದ ಬ್ರಹ್ಮಸ್ಥಾನಗಳ ಭಾರಿ ವಿಶೇಷವಾಯಿನಂಚಿತ್ತಿನ ಸಂಬಂಧ ಉಂಡು ಅಲ್ತ ಒರಿವುಳ್ಳಾಯೇ ಅಂಚನೆ ಬ್ರಹ್ಮಬಲವಂಡಿ ಅಂಚನೆ ಪಿಲ್ಚಂಡಿ ಸಾನ್ನಿಧ್ಯುರ್ದು ವಿಶೇಷವಾದ ಭಂಡಾರ ಬತ್ತದೆ ಧರ್ಮನೇಮೋತ್ಸವ ನಡತಿನಂಚಿತ್ತಿನ ಸಾನ್ನಿಧ್ಯ ಈ ಕೋಡಿ ಕೊಂದೋಡಿದ ಪಿಲ್ಚಂಡಿನ ಸಾನ್ನಿಧ್ಯ ಅಂದ ಪಣಪುನವು ನಂಗೆ ಕಿನಿಕ್ಕಲ ತೋಜುಂಡು ಪೆರಾರ ಕ್ಷೇತ್ರಡು ಅವಳು ಭಾರಿ ವಿಶೇಷವಾದ ಮೂಲು ಧರ್ಮನೇಮ ನಡತಿನಕ್ಕೆ ನೆಂಪುಗಾದ ಬಜಿಲು ಸರ ಕೊಡ್ತನವೇನು ಇನಿಕ್ಕಲ ಉಳ್ಳಾಕಲು ದೈವದ ನೇಮಾಪುನಂಚಿತ್ತಿನ ಸಂದರ್ಭಡು ಅವೇನ ಕಂಟೆಲಿಗೆ ಭೂಷಣ ಮಲ್ಪನಂಚಿತ್ತಿನ ಪೊರ್ಲುನ ತುಪ್ಪ ಅಂಚಿತ್ತಿನ ಬ್ರಹ್ಮಸ್ಥಾನದ ಪೊರ್ಲು ನಮತು ಒಂದುಳ್ಳ ವೀಕ್ಷಕ ಬಂಧುಳೆ ನಮ್ಮೊಟ್ಟಿಗೆ ಈ ನೆಲ ಸರ್ವ ಜನಾಂಗದ ಶಾಂತಿದ ತೋಟ ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ಮಾತ ಧರ್ಮೀಯರ್ಲ ಮೆಚ್ಚುನಂಚಿತ್ತನ ಸಾನ್ನಿಧ್ಯ ಈ ಕ್ಷೇತ್ರಡು ಈ ಪ್ರದೇಶಡು ಗೌರವಾನ್ವಿತ ಪೌಲ್ ಪೊರ್ಬುಳುಳ್ಳೇರೆ ಮೇರೆ ಈ ಕ್ಷೇತ್ರದ ಬಗೆಟ್ ಸಾಧಾರಣ ಒಂಜಿ ಅಜಿಪ್ಪ ವರ್ಷದಿಂಚ ತೆರಿದೇರು ಪಂಡ ಎಲ್ಪ ವರ್ಷ ಮೇರೆಗೆ ಪ್ರಾಯಾಂಡ್ ಅಜಿಪ್ಪ ವರ್ಷದಿಂಚ ಮೇರಿನ ಬುದ್ಧಿ ತೆರಿನೇರ್ದಿಂಚ ಈ ಕ್ಷೇತ್ರದ ಬಗ್ಗೆ ಗೊತ್ತುಂಟು ನಮ್ಮ ಈ ಕ್ಷೇತ್ರದ ಒಂಜಿ ಜನಾನುರಾಗಿ ಆದಿತ್ಯನಂಚಿತ್ತನ ಮಾತೆರನ ಕಷ್ಟಗೂ ಸ್ಪಂದಿಸವನಂಚಿತ್ತನ ಕೃಷಿಕೆ ಪೌಲ್ ಪೊರ್ಬುಲ್ಡ ಪಾತೆರೆಗ ಪೌಲ್ ಪೊರ್ಬುಲೆ ಭಾರಿ ಪ್ರಾಚೀನವಾಯಿನ ಸಾನ್ನಿಧ್ಯ ಇರ್ತುತ್ತಾರೆ ಈ ಕ್ಷೇತ್ರದ ಬಗ್ಗೆ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪ ಹೊಡೀರಿ ಮೊಲ್ತ ಚರಿತ್ರೆ ಇಂದು ಎಂಕು ಗೊತ್ತಿತ್ತು ಕೂಡ ಮೇರು ಪಂಡ್ಲೆಕ್ಕ ಒಂಜಿ 10 ವರ್ಷ ದುಂಬುಡು ದಿಂಚಿ ಯಾನ್ ತಗೊಂಡಿತ್ತು ನಾನು ಜಾಗಿಂದು ಒಂಜಿ ದಿನ ದಾನೆ ಗೊತ್ತುಂಡೆ ಇಂಕೊಡು ಇಂಚಾನೆ ಮೀನಾಗ ಮುಲ್ಪಾವಂತೆ ಇಂಚಿನ ಒಂಜಿ ಕುಂಟುನ ಅರ್ಧನಾಗ ಒಂಜಿ ಮಿತ್ತುಡ್ದು ಒಂಜಿ ಈಮೇಟ್ ಈತು ತೋರ ಎನ್ನಾತು ಉದ್ದದ ಒಂಜಿ ಮೂಜಿ ಮರಿಕುಲು ಬತ್ತದು ಆ ನೀರುಡು ಇಂಚ ಮಲ್ತ ಎಂಕುಲು ಬೊಕ್ಕ ಮೀಪುನ ಅವರು ಕುಂಟಾಡ್ದು ಕೈದು ಮಲ್ತ ಬೊಕ್ಕ ಎಂಕುಲು ಬೇಲೆಗೆ ಪೋಯ ಐದು ಬೊಕ್ಕ ಹೊರ ಎನ್ನ ಅಮ್ಮೇರು ಬತ್ತೊಂದಿತ್ತೇರು ಮುಲ್ಪ ಆರು ಬಣ್ಣಗ ಒಂಜಿ ಮಲ್ಲ ಜಂಜಿ ಮುಲ್ಪ ನೀರು ಬರೊಂದುಂಡು ಎನ್ನ ಅಮ್ಮೇರು 25 ವರ್ಷ ಪ್ರಾಯಡು ತೀರ್ದು ಪೋತೇರಿ ನಾ ಒಂಜಿ 7 ವರ್ಷ ಆಂಡಾರು ತೀರ್ದು ಅವು ಐತ ಎಲ್ಲ ಕಾರು ಈತು ತೋರ ಅಪಾಗ ಜಂಜಿ ಏತು ಮಲ್ಲ ಉಪ್ಪು ಅವು ತೂಯಿನಿ ಮಾತ್ರ ಅಪಾಗನೆ ಮಾಯ ಕಾಂಡವು ಬೊಕ್ಕ ಒಂಜಿ ಏಮೆ ಇತ್ತು ನನಗೆ 6 ತೂತುಜೇರು ಆರು ನಾ ಅಮ್ಮೇರು ತೂದು ಉಪ್ಪು ಬೊಕ್ಕ ಎಂಕು ಇಂಚು ನಂಗೆ ಗೊತ್ತು ಬಂದ ಈ ಸಾನೂರು ನೆಟೆ ಪೂರ ಕ್ಲೀನ್ ಇತ್ತುಂಡು ನೆಟೆ ಪೂರ ಜನ ಕುಲ್ಲು ಮಾತ ಸೇರ್ದು ತಿರ್ತು ಕುಲ್ಲುದು ಅಲ್ಪ ವಾದ್ಯ ಗಿದ್ದ ಮಾತ ಭಾರಿ ಸೌಂಡು ಮತ್ತು ಮೂಲು ಒಣಸು ಮತ್ತು ಆ ಒಂದು ಇತ್ತುಂಡು ಅಲ್ಲಿ ಅವು ಕೆರೆ ಇತ್ತುಂಡ ಅಲ್ಪ ಅವು ಕೆರೆ ಅವು ಎಲ್ಲ ಕೆರೆ ಇತ್ತೆ 3 ನಿಕ್ತದುಂಡು ಅವು ಗಂಟೆ ಅವು ಭೂತದ ಪಲಾಯಿ ಗಿರಾಯಿ ಪೂರ ದನಿಕುಲು ಪಂಡಿಲಕ್ಕೆ ನೋಡು ಆ ಟೈಮಡು ಅಪ್ಪಾಗ ಎನ್ನ ಪಲಾಯಿ ಮಲ್ಲ ಮೃತ ಜವಾನೆ ನಾವೇನ ಅಮ್ಮೇರು ಅವು ಅಕ್ಲೇನು ಪಿದಾಯಿ ಮಲ್ತದು ಅವು ಭೂತದ ಸಣ್ಣದ ಗಂಟೆ ಪಲಾಯಿ ಪೂರ ಐಟು ಕಾಣತ್ತದು ಪಾಡ್ದುಂಡು ಕಣ್ಪೆ ಪಲಾಯನ ಬುದಾರೆ ಅವು ಆರು ತೀರ್ದೇರು ಸುಮಾರು ವರ್ಷ 40 ವರ್ಷ ಪುದಾರೆ ಪೆಡ್ಡಿಯವ್ರು ಬುಲ್ಲೊಂದು ಮೂಲು ಕಣತು ಪಾಡ್ದೇರಿ ಅವು ಐದು ಬೊಕ್ಕ ಜೋಕುಲೆ ಗೊಂಜಿ ಅವು ಆರು ದಾಯ ಪಾಡ್ನೆವು
ಅವು ಅಕಲ್ನ ವಕೀಲ್ ದೆತ್ತೇರ ಅಲ್ತು ಏರ್ನ ಓಯಣ್ಣ ಅಕಲ್ನ ಅಕಲೇಕ ಅವು ಜಾಗ ಇತ್ತು ಒಂಜಿ 10 ಎಕರೆ ಶ್ರೀನಿವಾಸ ಬಳ್ಳಾರಿ ಅಕಲ್ನ ವಕೀಲ್ ದೆತ್ತೀನಿ ಅವು ಪೊಕ್ಕೂರು ಬುಲ್ ಬಂಡದ ಅಕಲೇಕ ಆ ಜಾಗನು ಕೊರ್ನಿ ಅಪ್ಪಾಗ ಭೂತದ ಫಲಾಯ ಮಾತ ಪೊರ್ಬುಲ್ ನಾಕಲೆ ಜಾಗ ಖಾಲಿ ಮಾಡ್ತು ಕೊರೋಡತ್ತ ಇಲ್ಲು ಆರು ದೆಪ್ಪದು ಮೂಲು ಕಾಣತ್ತು ಪಾಡ್ದಾರು ಅವು ಇನ್ನಿಕ್ಲ ಉಂಡು ಐದು ಕವು ದಾನೆಂಡರಿಗೆ ಪೌಲ್ ಬರ್ಬಲೆ ಏರಿಯಕ್ಕೆ ವಾಪಾವುದು ಪಾಡ್ ನಕ್ಲೆ ದಾದಾನ ದಾಲಾತಜಿ ಅವು ದನಿಕುಲು ಪಾಡ್ಪಾಯನಿ ದನಿಕ್ಲಿಗೆ ದಾಲಾತಜಿ ಆ ದನಿಕುಲು ತೀರ್ದಾರು ಬೊಕ್ಕ ಅಂದು ಸುಮಾರು ವರ್ಷದ ಬೊಕ್ಕ ತೀರ್ದಾರು ಅದು ಗಂಟೆ ಅವು ಹೆಂಚಿನ 5 ಬೊಕ್ಕ ಎಂಕ ಮದ್ಮೆ ಆಂಡು ಜೋಕುಲು ಗೀಳು ಕಟ್ತಾರೆ ಶುರು ಮಾಡ್ತಾರೆ ಮೂಳು ಇಂದು ಹೆಚ್ಚ ವರ್ಷ ಆಯ್ತು ಒಂಜಿ 10-15 ವರ್ಷದ ದುಂಬುದ ಗೀಳು ಗರ್ಪನಾಗ ಪಾಲ್ ಬತ್ತೇರಿ ಇಲ್ಲಾಲು ಅಪ್ಪ ಎಂಚಿನ ಗಣ ಪನ್ಪುಂಡು ಅಂದು ಯಾನ್ ಬತ್ತು ತೂನಾಗ ಅವು ಭೂತದ ಫಲ ಇಲ್ಲ ಗಂಟೆ ಇಲ್ಲ ಬಲೆ ನಿಕ್ಕುಲು ಪೊರೆ ಇಲ್ಲಾಡೆ ಬಂದು ಹಾಕ್ಲಿನ ಜೋರು ಮಾಡ್ತಂದು ಕಡಪುಡಿಯ ಇನಿಕ್ಲ ಉಂಡು ಗಂಟೆ ಇಲ್ಲ ಫಲ ಇಲ್ಲ ಆಯ್ತು ಆತ ಎಂಕು ಗೊತ್ತುಂಡು ನಮ್ಮ ಪೌಲ್ ಬರ್ಬುಲ್ ಪನ್ಲೆಕ ಅಜಿಪ ವರ್ಷ ಪಿರಾಕಡ್ ಈ ಬೆರ್ಮೆರೆ ಅಂಗನಡು ತೂಂಕನಂದ ಉಜ್ಜಲ್ಡು ಬೆರ್ಮೆರೆಗೆ ವಿಶೇಷವಾಯಿನಂಚಿತ್ತನ ಸಾನ್ನಿಧ್ಯದೊಟ್ಟಿಗೆ ಆರಾಧನೆ ನಡತೊಂದಿತ್ತಂಡು ಭಕ್ತಾದಿ ಬಂಧುಳು ಬತದ ಮೂಲ ಅನ್ನ ಸಂತರ್ಪಣದೋಪಾದಿದ ವಿಶೇಷ ಸೇವೆಲು ನಡತೊಂದಿತ್ತಂಡು ಅಂಚನೆ ನರಮಾನನಾಥ್ ಎತ್ತರ ತೋರದ ಒಂಜಿ ಮಾಣಿಕ್ಯದ ಕಲ್ಲಿತ್ತಿನಂಚಿತ್ತಿನ ಆ ಮರಿಕುಲು ಬತ್ತದು ಮೂಲು ಮೀದು ಈ ಪವಿತ್ರ ತೀರ್ಥೋಡು ಮೀದು ಪೋಪನಂಚಿತ್ತಿನ ಆತ ಮಾತ್ರ ತಂದೆ ನರಮಾನಿನ ಕಾರದಾತು ತೋರದ ಕಾರದ ದೆಂಜಿ ಬತ್ತದು ಮೂಲು ನೀರು ಪರೊಂದಿತ್ತಿನ ಅಂಚನೆ ಏಮೆ ಬತ್ತದು ಈ ಪ್ರದೇಶ ಹೊಡಿತದು ತಿರ್ಗೊಂದಿತ್ತಿನ ಇತಿಹಾಸನು ಆರ್ನ ಅಮ್ಮೆರು ಬೊಕ್ಕ ಆರ್ನ ಅಜ್ಜರು ತುಯಿನಂಚಿತ್ತಿನ ಕಥೆಕ್ಲೆ ನಮ್ಮೆದುರು ಪನೊಂದುಳ್ಳೆರು ಅರೆಗೆ ನಮ್ಮ ಒತ್ತಿರ್ದು ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತವನಗ ಈ ಕ್ಷೇತ್ರಡು ಒಂಜಿ ಸಮಾಜ ಸೇವೆಗೆ ಆದಿತ್ತೊಂದು ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನೆದೊಂಜಿ ಸೇವಾ ಪ್ರತಿನಿಧಿ ಆದಿತ್ತೊಂದು ಅಂಚನೆ ಗ್ರಾಮ ಪಂಚಾಯತಿದ ಒತ್ತುಗುರ್ಕಾರೆ ಆದಿತ್ತೊಂದು ಪ್ರಸ್ತುತ ಸದಸ್ಯ ಆದಿಪ್ಪುನಂಚಿತ್ತನ ಮಾಜಿ ಒತ್ತುಗುರ್ಕಾರೆ ಇತ್ಯದ ಪ್ರಸ್ತುತ ಸದಸ್ಯ ಆಯನಂಚಿತ್ತಿನ ಎಂಗಳ ಪ್ರೀತಿದ ಗಂಗಾಧರಣ್ಣೆ ನಮ್ಮೊಟ್ಟಿಗೊಳ್ಳೆರಿ ಕ್ಷೇತ್ರದ ಬಗೆಟ್ ಗಂಗಾಧರಣ್ಣಡ ಪಾತಿರೆಗೆ ಕ್ಷೇತ್ರ ಎಂಕಲ್ನ ಹಿರಿಯಕ್ಕಲು ದುಂಬುರ್ದಿಂಚಿ ಪನೊಂದಿತ್ತೀರು ಬಾರಿ ಪುರಾತನ ಕ್ಷೇತ್ರ ನಮ್ಮ ಬ್ರಹ್ಮೇರಿತ್ತಿನಂಚಿನ ಕ್ಷೇತ್ರ ಪ್ರಥಮೋಡು ಈ ಒಂಜಿ ನೆಟೆ ಕೊಂದೋಡಿಂದು ಪನೊಂದಿತ್ತಿನಂಚಿನ ಏರಿಯನು ಬೊಕ್ಕಾನಾಗ ಬ್ರಹ್ಮನಗರ ಅಂದು ದಿಯೇರು ಬ್ರಹ್ಮನಗರ ಅಂದು ದಾಯ ದಿಯೇರಂದು ಒಂಜಿ ವಿಚಾರ ಮಲ್ತಂದು ಪೋನಾಗ ಮೂಲ ಒಂಜಿ ಬ್ರಹ್ಮೇರ್ನ ಗುಡಿ ಉಂಡು ಕೆರೆ ಉಂಡು ಒಂದು ಆಂಡು ಎಂಗ್ಲ ಹಿರಿಯಕಲು ಪಂದಿತ್ತಿ ಲೆಕ್ಕನೆ ಈ ಮೂಲ ಬತ್ತು ತೂನಾಗ ಆ ವಿಚಾರವನ್ನು ಮಲ್ಪುನಾಗ ಅಂದು ಪುರಾತನವಾದ ಪ್ರಾಕೃತಿಕವಾದ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಜಾಗ ಇತ್ತು ಈ ಜಾಗ ವಿಚಾರಗೂ ದಯ ಬತ್ತನಂದು ಪಂಡ ನೆಟೆ ಒಂಜಿ ಅನ್ಯಧರ್ಮೇರ್ನ ಸ್ಮಶಾನನು ರಚನೆ ಮಲ್ಪುನಂಚಿನ ಪೊರ್ತುಡು ಬಾರಿ ಹೋರಾಟ ಮಲ್ತದು ಆ ಜಾಗನ ಬದಲಾವಣೆ ಮಲ್ಪೆರೆ ಹೋರಾಟ ಮಲ್ತಿನಿದ ಹತ್ರ ಈ ಜಾಗ ಒಂಜಿ ಪ್ರಚಾರ ಬತ್ತದು ಆಯ್ತಾ ಪಿರಪ್ಪದ ಬಗ್ಗೆ ಎಂಕುಲು ಪ್ರಶ್ನೆಲೆಂದಿನಾಗ ಬಾರಿ ಒಂಜಿ ತೀರ್ಥಕ್ಷೇತ್ರದ ಪನ್ಪಿನಂಚಿನ ಜಾಗ ಒಂಜಿ ದುಂಬುಡ್ದಿಂಚಿ ಕೊಂದೋಡಿ ಪನ್ಪಿನಂಚಿನ ಜಾಗಡು ಈ ಒಂಜಿ ಕ್ಷೇತ್ರ ಬೆಲಗೊಡು ಪನ್ಪಿನಂಚಿನ ದೃಷ್ಟಿಡು ಎಂಕುಲು ನೆತ್ತ ಬಗ್ಗೆ ಹೋರಾಟ ಮಲ್ತದು ನಮ್ಮ ಸಮಾಲೋಚನಾ ಸಭೆ ಬೊಕ್ಕ ಇಂಚೆನೆ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ದೀತ ಇತ್ತೆ ಈ ಒಂಜಿ ಜಾಗದ ಜೀರ್ಣೋದ್ಧಾರದ ಬಗ್ಗೆ ಜೈದ ಬಾರಿ ಪಿರಾಪುದ ಜಾಗ ಆಯ್ನ ಹಿಡ್ದ ಹತ್ರ ತೀರ್ಥಕ್ಷೇತ್ರ ಆಯ್ನ ಹಿಡ್ದ ಹತ್ರ ದಯಪಂಡ ಕನ್ನದ ಬೊಕ್ಕ ನಮ್ಮ ಚರ್ಮದ ರೋಗಗ ಆಪಿನಂಚಿನ ಮೂಲು ಉವೇ ಬಗತ್ತ ರೋಗ ಇತ್ತಿನಂದಣ್ಣ ಗುಣ ಆಪಿನಂಚಿನ ಕ್ಷೇತ್ರ ಆಯ್ನ ಹಿಡ್ದ ಹತ್ರ ಎಂಕಲ್ನ ಗ್ರಾಮ ಪಂಚಾಯತಿದ ನೆಡ್ದಲ ಎಂಕುಲು ಒಂಜಿ ಈ ಜಾಗದ ಬಗ್ಗೆ ಹೋರಾಟ ಮಲ್ತೊಂದುಲ್ಲ ಸರ್ಕಾರಿ ಜಾಗ ಆದುಂಡು ಈ ಒಂಜಿ ಜಾಗ ನಮ್ಮ ಆದಿಬ್ರಹ್ಮಸ್ಥಾನಗ ಸಂಬಂಧಪಟ್ಟ ಇತ್ತಿನ ಹಿಡ್ದ ಹತ್ರ ಬೇತೆ ಬೇತೆ ಅರಣ್ಯ ಇಲಾಖೆದ ಕ್ಲೇಡ ಪಾತಿರ್ದು ಆಯುಷ್ಯದ ಒಂಜಿ ಗಿಡಮೂಲಿಕೆದ ಅರಣ್ಯ ತೋಟ ಮಲ್ಪೊಡೊಂದುಲ್ಲ ಬೇತೆ ಬೇತೆ ನಮ್ಮ ಪೆಸ್ಟ್ನೆ ಎಂಚ ಬೈದಂಡ ಆ ರೀತಿ ಆಯ್ನ ಜೀರ್ಣೋದ್ಧಾರ ಮಲ್ಪೊಡೊಂದುಲ್ಲ ಈ ಕ್ಷೇತ್ರಡು ಒಂಜಿ ನಮ್ಮೊಂದಿತ್ತಿನಂಚಿನ ದುಂಬುದ ಈ ಒಂಜಿ ಬಲ್ಲಾಲ್ರಿಗೆ ಸಂಬಂಧಪಟ್ಟಿನಂಚಿನ ಜಾಗ ಐಟ್ ಒಕ್ಕೇಲಿತ್ತಿನಂಚಿನ ಒಂಜಿ ನಮ್ಮ ಧರ್ಮದ ಕ್ಲೇನು ಒಕ್ಕೇಲ್ ಲಕ್ಕನಂಚಿನ ಪೊರ್ತುಡು ಅವಲಿತ್ತಿನಂಚಿನ ಬಬ್ಬರ್ಯನ ಕ್ಷೇತ್ರದ ಒಂಜಿ ಎಂಜಿನ ಐತ ಪರಿಕರಗಳು ಉಂಡ ಆ ಪರಿಕರಗಳನ್ನು ಮುಂದುವೆ ಸಾನ್ನಿಧ್ಯೋಡು ಬತ್ತದು ಒಂಜಿ ಕೆರೆಟ್ ಹೂಲ್ದೇರ್ ಪನ್ಪಿನಂಚಿನ ಒಂಜಿ ಪುರಾಪುಂಡು ಅಂಚಾದ ಮೂಲು ಬಬ್ಬರೇನ ಕ್ಷೇತ್ರ ಸಂಬಂಧಪಟ್ಟಿನಲ ಕ್ಷೇತ್ರ ನಮಕ್ ಪೆಸ್ಟ್ನೇಡ್ ಪನ್ಲೆಕ್ಕನೆ ಬೇತೆ ಬೇತೆ ಒಂದೊಂದು ಪಂತೇರು ಪರಿಹಾರಗಳೇನು ಆ ಮಾತ್ರ ಕ್ಷೇತ್ರಗಳು ಬೆರಗೋಡ ಆಯ್ನ ಹಿಡ್ದಾದ್ರ
ನಮ್ಮ ಈ ಪೆಶ್ನೆಡ್ ಬತ್ತಿಲೇಕನೆ ಐನ ಒಂಜಿ ಮುಂದಾರಪ್ಪ ಪೋಪಿನಲ್ಪ ನಮ್ಮ ವ್ಯವಸ್ಥೆಯನ್ನು ಮಲ್ತೊಂದಲ್ಲ ಇಂದು ನನ್ನ ಸದ್ಯೋಗಿ ಜೀರ್ಣೋದ್ಧಾರ ಆದ ನಮ್ಮ ಕ್ಷೇತ್ರಗೊಂಜಿ ನಮ್ಮ ಗ್ರಾಮಗೊಂಜಿ ಮಾತಾ ಜನಕ್ಲೆಗ್ಲ ನೆಟ್ಟೊಂಜಿ ಎಡ್ಡೆ ಆವಡನ್ನು ಬಂದು ಎನ್ನೊಂಜಿ ವಿಜ್ಞಾಪನೆ. ವೀಕ್ಷಕ ಬಂಧುಳೇ, ಶತಮಾನ ಕಾಲದ ಇತಿಹಾಸತ್ತಿನಂಚೆತ್ತನ ಈ ಪುಣ್ಯ ನೆಲ, ಸಹಸ್ರಮಾನ ಕಾಲೊಡ್ದಿಂಚಲ ಸಾನ್ನಿಧ್ಯತ್ತಿನಂಚೆತ್ತನ ಈ ಪುಣ್ಯ ನೆಲ ಏನೇ ಅಜಿಪ ವರ್ಷ ಕಾಲೊಡ್ದಿಂಚ ಒಂದು ನಿರ್ಜೀಕಾತಂಡು ಸಾನ್ನಿಧ್ಯ ಅಜೀರ್ಣಾವಸ್ಥೆರುಂಡು ಇಂಚಿತ್ತಿನ ಸಾನ್ನಿಧ್ಯ ಜೀರ್ಣೋದ್ಧಾರದ ಮಲ್ಲ ಸಂಕಲ್ಪೊಡಿಪ್ಪುನಂಚೆತ್ತನ ಪೊರ್ತುಡು ಈ ಊರದ ಮಾತ ಜನಮಾನಿ ಬಂದುಳು ಅತೀವವಾಯಿನಂಚೆತ್ತನ ಶ್ರದ್ಧೆಡು ದೈನಂಚೆತ್ತನ ಪ್ರಶ್ನಾಭಾಗಾದಿಪ್ಪು ಅತ್ತಂಡ ಅಕ್ಕಲ್ನ ಬೇತೆ ಬೇತೆ ರೀತಿಯ ಶ್ರಮದಾನದ ಸೇವೆಲಾದಿಪ್ಪು ಅಕ್ಕಲ್ನ ಜೀರ್ಣೋದ್ಧಾರದ ಸಂಕಲ್ಪ ಆದಿಪ್ಪು ಇಂಚಿತ್ತಿನಿಟ್ಟು ಮಸ್ತ್ ಜನ ಬೆಂತೆರು ಐಟ್ ಒಂಜಾತ ಮಂಚೂನಿಡಿತ್ತಿನ ಕ್ಲೆಡು ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಜಯರಾಮನ್ಯ ಉಳ್ಳಿರು ಕೈತಲ್ದ ಒಂಜಿ ಭೂಮಿದ ಯಜಮಾನಿಲಂದು ಆತ ಮಾತ್ರ ತಂದೆ ಒಂಜಾತ ಸಮಾಜ ಸೇವಕಲಂದು ಈ ನೆಟ್ಟು ಒಂಜಿ ಮುಟ್ಟು ದುಂಬಾದ ಪೋಂದುಳ್ಳೇರು ನಮ್ಮ ಜಯರಾಮನ್ನಡ ನಮ್ಮ ಪಾತ್ರಿಗ ಆತ್ಮೀಯ ಜಯರಾಮಣ್ಣ ಭಾರಿ ಪ್ರಾಚೀನವಾಯಿನಂಚಿತ್ತನ ಕ್ಷೇತ್ರ ಪಣಪನವ ನಂಗೆ ಈ ಸಾನ್ನಿಧ್ಯನು ತೂನ ಗೊತ್ತಾಪುಂಡು ಅಪ್ಪಾಗ ಈ ಸಾನ್ನಿಧ್ಯದ ಬಗೆಟ್ಟು ಈರು ತೆರಿ ನಾವು ಈರ್ನ ಕೆಬಿಟ್ಟು ಕೇಂಡಿ ನಾವು ನಮ್ಮ ವೀಕ್ಷಕ ಬಂಧುಳಿಗೆ ತೆರಿಪಾವಡು ಒಂದು ನಮ್ಮಂಜಿ ಹಿರಿಯಕ್ಕುಲ್ ದೆತ್ತೊಂಜಿನ ಪೂರ್ವ ಭಾಗದ ಜಾಗ ಅಂಚನೆ ಈ ಸಾನ್ನಿಧ್ಯ ದುಂಬುಡು ಇಂಚಿಲ ಇತ್ತಂಡು ಎಂಗ್ಲ ಅಜ್ಜೇರು ಭಾರಿ ಮಸ್ತ್ ಜನಕಲ್ದ ಪ್ರಶ್ನೆ ಪೂರ ದೀದು ಅಂಚ ಒಂಜಿ ಟೈಮುಡು ಒಂದು ಆಪಿನ ಬದಲಿಗೆ ನಾಗಮಂಡಲ ಆಂಡು ಅಜ್ಜೇರು ಮುಲ್ಪ ಪಿಲ್ಚಂಡಿನ ಬಕ್ಕ ಒಂಜಿ ಕ್ಷೇತ್ರಾಡು ಪೂರ ಮಲ್ಲ ಮಲ್ಲ ದೈವಲು ಉಲ್ಲ ಮೈಸಂದ ಅವು ಒಂದು ಪೂರ ಇತ್ತನ್ನು ಪನೊಂದಿತ್ತೇರು ಬೊಕ ಅಂಚಾದ ಪಂಡ ಈ ಜಾಗೆಗೆ ಪುದರೆ ಈ ಕ್ಷೇತ್ರಗೂ ನೆತ್ತ ಒಂಜಿ ಎದುರು ಕಂಡ ಉಂಡು ಮಾಡಬಾಕಿಯರು ಪಂಡುಂಡು ಬೊಕ್ಕ ದೈವಲು ಹೊರಸಾರಿ ಪೋಂತಿನ ಕೆಲವು ಹಿರಿಯರು ಪನೊಂದಿತ್ತೇರು ಒಂಜಿ ಸೊನ್ಪ ವರ್ಷದ ಅವರು ಅಜ್ಜೇರು ಅರೆಗಿತ್ತ ಮಂಡೆಡ್ ಇಜ್ಜಿ ಓಲ ಅನ್ನೆಲ್ಲ ದೈವ ಹೊರಸಾರಿ ಪೂರ ಆವೊಂದಿತ್ತುಂಡು ಮುಲ್ಪ ನೇಮ ಪೂರ ಆವೊಂದಿತ್ತುಂಡು ಕೋಲಾಪುರ ಅಂಚನೆ ಅಕುಲು ಪೂರ ದುಂಬುದ ಒಂಜಿ ಅಕಲ ಜಾನಪದ ಕ್ರೀಡೆ ಒಂಜಿ ಪಂಡ ಕೋರದ ಕಟ್ಟ ಪೂರ ಅವಾಗ ಅವಂತು ಬರೋಂತೀರಿ ಅಕುಲು ತೂವೊಂದಿತ್ತೀರಿಗೆ ಆ ಟೈಮುಡು ಬೊಕ ಅಂಚನೆ ಯಾನ್ಲ ಮುಲ್ಪ ಇಂಕುಲ ಒಂಜಿ ಗಡುಪಾಡಿ ಜಾಗ ನೇಮ ಆನಾಗ ಈ ಕ್ಷೇತ್ರೋಡು ಏನೊಂಜಿ ಅಪ್ಪ ಒಂಜಿ 10-13 ವರ್ಷದ ಹುಡುಗಿ ಆದಿತ್ತೆ ಎಂಗ್ಲ ಕುಡೊಂಜಿ ಮುಲ್ಪನೆ ಇಲ್ಲುಂಡು ಅಲ್ಪರ್ದು ಇಡೆ ಬಂದಾಗ ದೈವವು ಭಂಡಾರ ಪೋಂದಿತ್ತು ಎಂಗ್ಲು ಭಂಡಾರ ಪೋನಾಗ ಏಪಲ ಪಿರಾಡು ಪೋಂದಿತ್ತಿಜ ದುವೆ ಕ್ಷೇತ್ರೋಡು ನಮ್ಮೊಂಜಿ ಪಿಲ್ಲಿನ ತೂಯಿನ ಒಂಜಿ ಪ್ರತೀತಿ ಉಂಡು ಏನು ತೂತೆ ಬೊಕ್ಕ ಅಂಚ ಅವ ಇತ್ತೆ ನಮ್ಮ ಪ್ರಶ್ನೆ ಚಿಂತನೆ ಮಲ್ತದ ಬೊಕ್ಕ ಅಂಚೆನೆ ಕೆಲವು ಪ್ರಾಯಶ್ಚಿತ್ತಲು ಪೂರ ಮಲ್ದಿಂಡು ಅಣ್ಣ 2 ವರ್ಷ ಕರೀಂಡು ನಮಕ್ ಐತ ಬಗ್ಗೆ ನಮಕ್ ಒಂಜಿ ಒಲ ದುಂಬು ಒಂದಿಜ್ಜಿ. ವೀಕ್ಷಕ ಬಂಧುಳೇ, ಈ ಒಂಜಿ ಸಾನ್ನಿಧ್ಯಳು ಕುಡುಬಿ ಸಮುದಾಯದ ಕಿಳಿಗಳ ವಿಶೇಷವಾಯಿನಂಚೆತ್ತನ ಸಂಬಂಧ ಉಂಡು. ಕುಡುಬಿ ಸಮುದಾಯದ ಕಿಲ ಮೂಲನಾಗ ಸಾನ್ನಿಧ್ಯ ನೆತ್ತ ಕೈತಳ್ಳೆ ಉಂಡು. ದುಂಬುದ ಕಾಲುಡು ಅಣ್ಣುಗೌಡರು ಈ ಪ್ರದೇಶಡು ತನ್ನ ಸೇವೆಯನ್ನು ಮಲ್ತೊಂದಿತ್ತೇರು. ಆರ್ನ ಪುಳ್ಳಿ ಗೌರವಾನ್ವಿತ ಜನಾರ್ದನ ಗೌಡರು ನಮ್ಮೊಟ್ಟಿಗುಳ್ಳೇರು. ಆರ್ಡ ನಮ್ಮ ಪಾತ್ರಿಗ ಜನಣ್ಣ ಭಾರಿ ಪ್ರಾಚೀನವಾಯಿನ ಸಾನ್ನಿಧ್ಯ ನಿಕ್ಲೆ ಪೂರ ಎಲ್ಲಿಡ್ದಿಂಚ ತೂವೊಂದಿತ್ತಿನಂಚಿತ್ತನ ಅವರ ತಂದೆ ಜೀರ್ಣಾವಸ್ಥೆಯುಂಡು. ಈ ಸಾನ್ನಿಧ್ಯದ ಬಗ್ಗೆ ದಾದ ಪಂಡ್ಪರೆ ಎಂಕಲ್ನ ಮೂಲು ಎಂಗ್ಲೊಂಜಿ ಕುಡುಬಿ ಸಮಾಜದ ಒಂಜಿ ನಾಗಬನ ಇತ್ತೇನೆ ಅಂಚ ನಾಗಬನತ್ತ ಬೇಲೆ ಮನ್ಪನಾಗ ಎಂಕ್ಲೊಂಜಿ ಶಿಲ್ಪಿದ ಬತ್ತಿತ್ತೇರು ಒಂಜಿ ಅಂಚ 6 ಇಂಚಿನ ಬತ್ತ ಪಂಡೇರು ಮೂಲ ದಾದನ ನೆಕ್ ಸಂಬಂಧ ಪಟ್ಟಿನ ಬೇತೆಲ ದಾಲ ಉಂಡು ಒಂದು ಪಂಡೇರು ಅಂಚ ಎಂಕುಲ ಐತ್ ನೆತ್ತ ವಿಷಯಡು ಬತ್ತ ಐದು ಬೊಕ್ಕ ಇಂದು ಜೀರ್ಣ ಇಂದು ಮಲ್ಪರೆ ಬೊಕ್ಕ ಎಂಕುಲು ಸ್ಟಾರ್ಟ್ ಮಲ್ತೀನಿ ನೆತ್ತ ವಿಷಯಗೂ ಬತ್ತೀನಿ ಐದು ಬೊಕ್ಕ ಎಂಕುಲು ಮೂಲ ಪುರ ಸೇರಿನಾಗ ಇಂಚ ಉಂಡು ಐದಕ್ಕ ಪ್ರಶ್ನೆ ಆಂಡು ಅವು ಇಂದು ಅನ್ನು ಪೂರ ಆಂಡು ನೆಡ್ದು ಐದು ದುಂಬು ಎನ್ನ ಅಜ್ಜರು ಈ ಜಾಗನು ತೂವೊಂದಿತ್ತೇರು ಬಲ್ಲಾಲ್ ನಕ್ಕಲ್ನ ನೆಡ್ದು ಈ ಜಾಗನ ಪೂರ ಅರೆಗೆ ಕೊರ್ದಿತ್ತೇರು ಬರಿಟ್ಟು ಅರೆಗ್ಲ ಒಂಜಿ ಜಾಗ ಕೊರ್ದಿತ್ತೇರು ಇಂದೇನು ಪೂರ ತೂವೊಂದಿತ್ತಿನೇಕ್ ಅಂಚ ಆರ್ನ ಎಂಕುಲ್ಲ ಐನೆ ಎಂಕ್ಲೆಗ್ಲ ಒಂತಂತ ಗೊತ್ತಿತ್ತು ನೆಟ್ ಮುಲ್ತ ವಿಷಯ ಪೂರ ಇಡೀ ಎಂಕುಲು ಬರೋಂದು ಪೋಂದು ಪೂರ ಇತ್ತ ಇಲ್ಲಿ ಅಪ್ಪನಾಗ ಅಂಚ ಬೊಕ್ಕ ಎಂಕಲ್ನ ಒಂಜಿ ಕುಡುಬಿ ಸಮಾಜದ ಮೂಲೊಂಜಿ ಇಂದುಂಡು ಆ ಗುಮ್ಮಟಂದುಂಡು ಎಂಕಲ್ನ ಹೋಲಿ ಆನಿ ಎಂಕ್ಲೆಗ್ ಬತ್ತದ ಮೂಲೊಂಜಿ ತಕ್ಕಂದ ಬಾಕಿ ಮಾರಡಿಲ್ಲ ಒಂಜಿ ಗಲಿಗೆ ಬತ್ತದವಲು ಕೈ ಮುಗಿದು ಪಾರೆ ಉಂಡು ಅಂಚಂಪುರ ಮುಲ್ತ ಮಸ್ತ್ ವಿಷಯ ಉಂಡು. ವೀಕ್ಷಕ ಬಂಧುಳೆ, ನಮ್ಮ ಕ್ಷೇತ್ರದ ಕೈತಳ್ಳು ವಾಸ್ತವ್ಯಪ್ಪನಂಚಿತ್ತಿನ ಗೌರವಾನ್ವಿತ ಅಶೋಕ ಆಚಾರ್ಯರ ನಮ್ಮಡುಳ್ಳೇರು ಆಡ ಪಾತ್ರೆಗೆ ಅಶೋಕನ ಈ ಕ್ಷೇತ್ರದ ಬಗ್ಗೆ ದಾದ ಪಂಡ್ಪರೆ 2011 ಇಡೆ ಬತ್ತಿತ್ತ ಫಸ್ಟ್ ಎಂಗ್ಲು ಕುಡ್ಲಾಡಿತ್ತ ಅಂಚ ಇಡೆ ಬತ್ತದ ಎಂಕ್ಲೆ ಮುಲ್ತದಾಲ ಗೊತ್ತಿಜ್ಜಾನು ಬೊಕ್ಕ ಮೂಲು ತೂನಾಗ ಒಂಜಿ ಗುಡಿ ಪೂರ ತೋಜುಂಡು ಎಂಗ್ಲು ಒಂಜಿ ಬಟ್ರೆಡ್ ಒಂಜಿ ಕೇಂಡ ಇಂಚ
ಒಂಜಿ ಗುಡಿ ಪೂರೊಂಡು ಬಟ್ರೆ ಎಂಚ ಇರ್ಪೋಲ್ ಎಡ್ಡಾಪಾರ ಒಂದು ಬಂಡೇರು ಅಂಚ ಧೈರ್ಯಡ್ ಬತ್ತ ಮೂಲು ಒಂಜಿ ಇಲ್ಲು ಗಟ್ಟಿಯ ನೆತ್ತ ಕೈತಲೆ ಉಂಡು ತಾಗದೆ ಉಂಡು ಅಂಚ ಕಟ್ಟದು ಆಯ್ಬೇಕು ಎಂಕ್ಲೇನು ಬರೆಬಾಡ್ನಾಗ ಒಂಜಿ ಬರೆಬಾಡ್ರೆತ್ತೀನಿ ಈ ಸೈಡ್ ಬರೆಬಾಡ್ನಾಗ ಎಂಕ್ಲೆಗೆ ಒಂಜಿ ಎಂಕ್ಲೇನ ಮನಸ್ಸುಡು ಒಂಜಿ ಪ್ರಶ್ನೆ ಬಣ್ಣಗ ಎಂಚ ದೈವಲೆಡ್ ಎಂಚಕ್ಕೆ ಉಂಡು ಬಂಡು ಅವಾಗ ಎಂಕುಲ್ದಾದ ಮಲ್ತ ಒಂಜಿ ಮಾರ್ಚಿ ಅಂದ್ ಏಪ್ರಿಲ್ ಒಂಜಿ 1 ತಾರೀಕು 2011 ಏಪ್ರಿಲ್ 1 ತಾರೀಕು ಮಸ್ತ್ ದೊಂಬು ಒಂಜಿ ತುಳಸಿ ದೈಗಂತ ಕಂದದಲ್ಪ ಒಂಜಿ ದೊಂಬುಡು ನಡಿಯ ದೊಂಬು ಬರೋಂದಿತ್ತು ಒಂಜಿ ವೇಳೆ ನೆಟ್ಟು ದೈವದ ಅನುಮತಿ ಇತ್ತುಂಡ ಎಂಗ್ಳು ನೀರು ಬಾಡುಜ ಒಂದು ತೆಗಿಲಿಂಡ ಎಂಗ್ಳು ಬರೆ ಕಟ್ಟುವ ಬಂಡದು ಅಂಚೆ ಎಂಗ್ಳು 15 ದಿನ ಬೈದಿನೇಜ 15 ದಿನ ಬಿಡ್ತು ದೈ ಸಾಧಾರಣ ಮಲ್ಲ ಅದು ತೆಗಿಲ್ದು ಬಕ್ಕ ಎಂಗ್ಳಿಗೆ ಹಿಂಗೆ ದೇವರನ್ನ ಅನುಮತಿ ಇಕ್ಕೊಂಡು ಬಂದು ಆಮೆಟ್ಲು ಈ ಮೆಟ್ಲು 2 ಸೈಡ್ಲ ಬರೆಬಾರ್ದು ಪೊರ್ಲಿಡ್ದು ಅಂಡ ಅವತ್ತು ಎಂಗ್ಳು ಒಂಚೂರು ರೋಡ್ದು ಸಮಸ್ಯೆ ಬಂಡದು ಒಂಚೂರು ದೆತ್ತ ಈ ಸೈಡ್ ಬರೀ ವೀಕ್ಷಕ ಬಂಧುಳೆ ಬಾರಿ ಪ್ರಾಚೀನವಾಯಿನಂಚಿತ್ತಿನ ಸಾನ್ನಿಧ್ಯದ ಬಗೆಟ್ ಉಂದಿನ ಪುನರುಜ್ಜೀವನ ಮಲ್ಪಡೋ ಪಣಪನಂಚಿತ್ತಿನ ಮಲ್ಲ ಸಂಕಲ್ಪದೊಟ್ಟಿಗೆ ಆ ಜಾತಿ ಈ ಜಾತಿಯಿಂದ ಇಡೀ ಸಮಸ್ತ ಊರ್ದ ಬಂಧುಳು ಒಗ್ಗಟ್ಟಾದ ಪ್ರಶ್ನಾಮುಖೇನ ಆತ ಮಾತ್ರ ತಂದೆ ಮೂಲು ಬರ್ಪನಂಚಿತ್ತಿನ ಅನುಭವಿ ದೈವದ ಬಗ್ಗೆ ಜ್ಞಾನ ಇತ್ತಿನ ಕಲ ಮುಖೇನ ತೆರೆಯೊಂದು ಸಾನ್ನಿಧ್ಯದ ಬಗೆಟ್ ಜೀರ್ಣೋದ್ಧಾರದ ಬಗೆಟ್ ಮಲ್ಲ ಸಂಕಲ್ಪದಿಡ್ಡೊಂದೇರು ಐತ ಬಗೆಟ್ ಮಾತಿರಲ್ಲ ಬೇತೆ ಬೇತೆ ರೀತಿಡ್ ತನಕುಲ್ನ ಅನುಭವಗಳನ್ನು ಪಟ್ಟೋಣ ಬೇರೆ ಮಾತಿರಗಲ ಈ ಪೊರ್ತುಡು ನಮ್ಮ ಟಿವಿದ ಒತ್ತಿರದ ಮಲ್ಲ ಸೊಲ್ಮೇಲೆನ ಸಂದೈತ ಮಂಟೊಂದುಳ್ಳ ಕನಕೋಟು ಜನನಂದ ಬಲ್ಲಾಕುಲು ಕೆಲಿಂಜಾರ ಜನನಂದ ಬಲ್ಲಾಕುಲು ತುಮೆಜಾಲ ಜನನಂದ ಬಲ್ಲಾಕುಲು ಕೊಂದೋಡಿ ಜನನಂದ ಬಲ್ಲಾಕುಲು ನಲುವೆರೆ ಜನನಂದ ಬಲ್ಲಾಕಲಿಗೆ ಬೆನಿಯರೆ ಕಂಡಕಲ ಇತ್ತಂಡು ದಪ್ಪೆರೆ 2 ರಿಜ್ಜಾಂಡು ಕುಮಾರ ಕುಕ್ಕಿನವಳು ಸಂತೆದ ಗೋಳಿನವಳು ಎರುಬತ್ತಿ ಸುದ್ದಿ ವರ್ತಮಾನ ಕೇಣುವೆರು ಕೈತ ಕೈಕುರೆ ಕೆಕ್ಕಿಲದ ಕೀಲಬಂದಿ ಮಾರ್ದು ಬೋಡು ಬೋಡಾಪನಂಚಿತ್ತಿನ ಪಣವನು ಪತ್ತನುವೇರು ಅಲ್ತಿರ್ದು ಎರುಕಲೆನ ದೇರುಣು ಬರ್ಪೇರು ದೇರುಣು ಬರ್ಪನಂಚಿತ್ತಿನ ಪೊರ್ತುಡು ದೈವ ಅರಸು ಉಳ್ಳಾಯೇ ಮೊಕಲ್ನ ಬೆರಿಪತ್ತೊಂದು ಬರ್ಪೇರು ಅಂಚಿತ್ತಿನ ಕುಲು ನಮ್ಮೊಂದು ಬತ್ತನಂಚಿತ್ತಿನ ಬಲ್ಲಾಕಲ್ನ ಆರಾಧ್ಯ ಶಕ್ತಿ ಕೊಂಪದಾವು ಮುರಣವುಲು ಇಪ್ಪುನಂಚಿತ್ತಿನ ವಿಷ್ಣುಮೂರ್ತಿ ದೇವರನ್ನ ನಡಟ್ಟು ಅಂತರಂಗದ ಕಟ್ಟೆಡು ಮಾವೇರಿ ಗಂಗೆ ಮೀದು ವಾಲಗಾಯಿನಂಚಿತ್ತಿನ ಸಾರಮನ್ಯ ದೈವಳ್ನ ಸಾರಥ್ಯದ ಉಳ್ಳಾಕುಲು ಇನಿ ಜಾಗೆ ಜಾಗೆಡು ಬೋದು ಕೊನೆ ಊರುವೆರು ಅಂಚಿತ್ತಿನ ಉಳ್ಳಾಕಲು ಬಲ್ಲಾಕಲ್ನ ಆರಾಧನೆ ಪಡೆ ಹೊಂದಿತ್ತಿನಂಚಿತ್ತಿನ ಸಹಸ್ರಮಾನ ಕಾಲದ ಇತಿಹಾಸ ಎತ್ತಿನಂಚಿತ್ತಿನ ಪುಣ್ಯನೆಲ ಕೊಂದೋಡಿದ ಈ ಪರಮ ಪಾವನ ಪುಣ್ಯನೆಲ ಬಂದುಳೆ ಅಂಚಿತ್ತಿನ ಪುಣ್ಯ ಸಾನ್ನಿಧ್ಯಗು ನಮ್ಮ ಬೈದ ನಮಕ್ ಅಂಚಿತ್ತಿನ ಬೆಮ್ಮೆರೆನ ಗುಂಡೊಡು ಆರಾಧನೆ ಅರಸುಳೇನ ಮಾಡೊಡು ಆರಾಧನೆ ಮಮಲ್ಲ ಕಾರಣಿಕದ ದೈವ ಪಿಲಿಶಕ್ತಿ ಪಿಲಿದೈವ ಪಿಲ್ಚಂಡಿನ ನಮ್ಮ ಸಾನಮುಂಡಿಗೆಡ ಆರಾಧನೆ ಮಲ್ತೊಂದುಳ್ಳ ಭೂಮಿದ ಅಧಿಕಾರದ ದೈವ ಏರಿಕೆಂಡ ಜುಮಾದಿ ಜುಮಾದಿ ಬಂಟೆ ಬೆನ್ನಿದ ಅಧಿಕಾರದ ದೇವೆರಡ್ದಂಜಿ ಮುಟ್ಟು ದೈವಳೊಡ್ದಂಜಿ ಮುಟ್ಟು ಮಿತ್ತುದ ಶಕ್ತಿ ಏರಿಕೆಂದಂಡ ಮೂಲ ಮೈಸಂದಾಯ ನಂದಿಗೋಣೆ ಇಂಚಿತ್ತಿನ ದೈವಳ್ನ ಆರಾಧನೆದ ಪುಣ್ಯನೆಲ ಭೂಮಿಡ ಅಧಿಕಾರಡು ಮೆರೆಪುನಂಚಿತ್ತಿನ ರಕ್ತೇಶ್ವರಿ ದೈವದ ಪನ್ನಗ ಮೂಲ ಪುರಾಪು ಲಕ್ಕೇಸಿರಿ ದೈವದ ಸಾನ್ನಿಧ್ಯ ಐತೊಟ್ಟಿಗೆ ಬಾರಿ ವಿಶೇಷವಾದ ಮಹಾವೇರಿ ಗಂಗೆ ಮೀದು ಅರಸುಳು ಬನ್ನಗ ಸಾರಮನ್ಯ ದೈವೊಂಟಿಗೆ ಬನ್ನಗ ಅಕಲೆಗೆ ಗಟ್ಟಗೊಂಜಿ ಕಾರು ಬಯಲುಗೊಂಜಿ ಕಾರು ಕೊರನಂಚೆತ್ತಿನ ಮಾಮಲ್ಲ ಕಾರಣಿಕದ ದೈವ ಬಬ್ಬರ್ಯನ ಸಾನ್ನಿಧ್ಯ ಒಂದು ಪೂರ ಸಂಪನ್ನಾಯಿನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಪುಣ್ಯ ನೆಲಟ ನಮಲ್ಲ ಬಂದುಳೆ ಅಂಚಿತ್ತಿನ ಕೊಂದೋಡಿದ ಈ ಪುಣ್ಯನೆಲ ಒಡೆಮುಟ್ಟ ಕಾರಣಿಕ ಮೆರೆತನಂದು ಕೆಂಡ ಒಂದು ಮೂವೆರುಳ್ಳಾಕಲ್ನ ಸಾನ್ನಿಧ್ಯ ಈ ಸಾನ್ನಿಧ್ಯುಡು ಇನಿ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ಎನ್ನಿನ ಕೋಡ್ಯತ್ತುನ ಜತ್ತಿಕಾರ ಜಯಾಪುನ ನೆನತಿಕಾರಿಯ ಶೀಘ್ರಾಪುನಂಚಿತ್ತಿನ ಇಡೀ ಊರು ಸೇರ್ದು ಪಂಡ 40 ವಿಭಾಗ ಗುತ್ತು ಬಾರಿಕೆಯಲಪುರ ಒಟ್ಟಾದ ನಡಪವುನಂಚಿತ್ತಿನ ವೈಭವದ ಉತ್ಸವ ನಡಪುನಂಚಿತ್ತನ ಜಾಗೆ ಒಳಸಾರಿ ಪೋಪುನಂಚಿತ್ತನ ಜಾಗೆ ಐತೊಟ್ಟಿಗೆ ದೈವಳು ಜೋಗುಡುಂಡಾಪುನಂಚಿತ್ತಿನ ತಕ್ಕನಂದ ಬಾಕ್ಯಾರಿತ್ತಿನಂಚಿತ್ತಿನ ಪ್ರಾಚೀನ ಸಾನ್ನಿಧ್ಯ ಬಂದುಳೆ ಅಂಚಿತ್ತಿನ ಮಾಮಲ್ಲ ಪ್ರಾಚೀನ ಸಾನ್ನಿಧ್ಯಗೂ ನಮ ಇನಿ ಬತ್ತುಂತುದ ಭಾರಿ ದುಃಖ ಆಪುಂಡು ಇಂಚಿತ್ತಿನ ಕಾರಣಿಕದ ಸಾನ್ನಿಧ್ಯ ಇನಿ ನಿರ್ಜೀಕಾತಂಡು ಒಂದು ಪುನರುಜ್ಜೀವನ ಆವಡು ಏಪ ಆಪುಂಡು ಏರೆಗುಂದೊಂಜಿ ಯೋಗ ಏರೆಗುಂದೊಂಜಿ ಭಾಗ್ಯ ಪಣಪುನಂಚಿತ್ ನಿಲೆಟ್ಟು ಭಾವುಕ ಭಕ್ತಿದ ಜನಕುಲು ಕಾತರತೆಡು ಕಾತೊಂದುಳ್ಳೇರು
ಅಂಚಿತ್ತಿನ ಸಾನ್ನಿಧ್ಯಗೂ ಇನ್ನು ನಮ್ಮ ಟಿ ವಿದ ಕೂಟ ಬೈದುಂಡು ಈ ಸಾನ್ನಿಧ್ಯದ ಮಾತ ಪೊಲಬುಲೆನ್ನಮ ಇತಿನೇಟ ಭಾರಿ ಪೊರುಡು ಒರಿಯೂರಿನ ಪಾತೆರದನ್ವಯ ಅನುಭವದನ್ವಯ ನಮ್ಮ ಪೂರ ತೆರೆಯೊಂಡ ಓಡೆ ಮುಟ್ಟಕ್ಕೆಂಡ ಅನ್ಯ ಧರ್ಮೀಯರಿಂದ ಪಂಡಿರನ್ನಾಂಡ್ಲ ಈ ನೆಲತ ನುಪ್ಪು ನೀರನ್ನು ತಿಂದದ ಬುಳೆದು ಈ ನೆಲದ ಬಗ್ಗೆ ಅತೀವ ಶ್ರದ್ಧೆ ಇತ್ತಿನಂಚಿತ್ತಿನ ಒಂದು ಕ್ರಿಶ್ಚಿಯನ್ ಸಮುದಾಯದಾರನ ಪಾತಿರುಳ್ಳ ನಮ್ಮ ಕೇಂಡ ಭಾರಿ ಈ ಕ್ಷೇತ್ರದ ಬಗ್ಗೆ ಅಗಾಧವಾಯಿನಂಚಿತ್ತಿನ ವಿಚಾರಗಳು ಪೂರ ನಂಗೆ ತೆರೆದು ಬತ್ತಂಡು ಬಂದುಳೆ ನಮ್ಮ ಒಂಜಿ ಎನ್ಯೊನಗ ಈ ಸಾನ್ನಿಧ್ಯದ ಸರ್ವಶಕ್ತಿಲು ಈ ಮಣ್ಣುಡೆ ಕಾರ್ಣಿಕನು ತೊಜುಪೊಂದುಳ್ಳೇರು ಆಗಲ ಮಹಾತೆರ್ನಲ ದಯ ತೂಪುನಂಚಿತ್ತಿನ ಮಾತ ವೀಕ್ಷಕ ಬಂಧುಳಾಯಿನಂಚಿತ್ತಿನ ನಂಗೆ ಪ್ರಾಪ್ತಿಯಾವಡು ಈ ನೆಲಟ ಅತಿ ಶೀಘ್ರವಾದ ಮಾಶೇಷನ ಜಡಟಿತ್ತಿನಂಚಿತ್ತಿನ ಮಾಣಿಕ್ಯದ ಕಲ್ಲುದಲ್ಕ ಬೆಳಗುನಂಚಿತ್ತಿನ ಈ ಸಾನ್ನಿಧ್ಯ ಬೆಳಗದ ಬರಡು ಬೆರ್ಮೆರ್ನ ಮೂಲ ನೆಲಟ್ಟು ತೋಜಿದ ಬತ್ತುನಂಚಿತ್ತಿನ ಮಾಶೇಷನ ಸಾನ್ನಿಧ್ಯದ ಪವಿತ್ರವಾಯಿನಂಚಿತ್ತಿನ ತೀರ್ಥ ಸಾನ್ನಿಧ್ಯಲ ದುಂಬುದ ದಿನೊಕ್ಕಲೆಡು ಜಗತ್ತುದ ಸೀಕ ಸಂಕಟಡು ನರಳೊಂದಿತ್ತಿನ ಕಲೆಗೆ ಐಕ ಬೋಡಾಪನ ಪರಿಹಾರ ತಿಕ್ಕುನಂಚಿತ್ತಿನ ಒಂಜಿ ಸಾನ್ನಿಧ್ಯಾವಡು ಪಣಪುನಂಚಿತ್ತನ ಆಶಯದೊಟ್ಟಿಗೆ ಇನಿ ಈ ಸಾನ್ನಿಧ್ಯಗೂ ಬತ್ತದು ಸರಿಯಾಯಿನಂಚಿತ್ತಿನ ಅನುಭವಗಳನ್ನು ಪಂಡಿನಂಚಿತ್ತಿನ ಮಾತ ಈ ಕ್ಷೇತ್ರದ ಬಂಧುಳೆಗೆ ಕುಡರ ಸೊಲ್ಮೆಲನ ಸಂದೈತಮನ್ನು ತಂದು ಇನಿತ ದೈವನಡೆ ಕಾರ್ಯಕ್ರಮಗೂ ನಮ್ಮ ಮಾತೆರ್ಲ ಸೇರಿದು ಕುಡರ ಚಿತ್ತೋಳ್ನ ಅನುಗ್ರಹ ನಟ್ಟೊಂದು ಮುಗಿತಲದ ಚುಕ್ಕಿದಿಕ ಮಾತೆರೆಗಲ ಸೊಲ್ಮೆಲು.